ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಒಂತೆ ದಿನ ಬರ್ಸ ಇಜ್ಜಂಡು ಇತ್ತೆ ಪೀರ ಬರ್ಸ ಸ್ಟಾರ್ಟ್ ಆತುಂಡು. ಈ 100 ರೂಪಾಯಿದ ರೈನ್ ಕೋಟು ಮೂಜಿ ತಿಂಗೊಳ್ಳೂರು ದಿಂಚಿ ಎನ್ನ ಬೇಲೆಗೆ ಪಾಡ್ನ ಯೂನಿಫಾರ್ಮ್ ಆದ್ ಪೋತುಂಡು. ಮೂಲ್ಚೂರು ತರಕಾರಿದ ಬಿತ್ತು ಪಾಡ್ದ ಕೊಡಿಪೆರೆ ಐತ ಸುತ್ತ ಸೀರೆಲ ಕಟ್ಟದ ಇಜ್ಜಿನ ನವಿಲ್ ಬತ್ ತಿನ್ಪುಂಡು. ಮುಲ್ ಮಸ್ತ್ ನವಿಲುಲ್ಲ ತರಕಾರಿ ಮಲ್ಪೆರೆನೆ ಬುಡ್ಪುಜ ಬಿತ್ತು ಪಾಡ್ದನದ ಐಚೂರು ಮಲ್ಲ ಆಯ್ಬೊಕ್ಕ ನನೊಂಜಿ ಕಡೆ ಇಟ್ಟುಕೊನೋದು ನಡ್ಪುನು. ಮುಲಿತೆ ಅನ್ ತೋಟಗ್ ಬತ್ತೆ ಪಜ್ಜಿರ್ ಕೊಯ್ಯರೆ ಬರ್ಸಾಡು ದೊಂಬಾಡು ಪ್ರತಿ ಒರಿಲ ಪ್ರತಿ ಒಂಜಿ ದಿನಲ ಬಂಗ ಬರ್ಪುನ ಬಾರೋಡೆ ಆಪುಂಡು. ಆಫೀಸ್ ಪೋಪುನಕ್ಲು ಆಫೀಸ್ ಇಲ್ಲಲ್ ಬೇಲೆ ಮನ್ಪುನಕ್ಲು ಇಲ್ಲಲ್ ಬೇಲೆ ಐಟ್ಲ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದಕ್ಲು ಒಂಜಿ ದಿನ ಬೇಲೆ ಮಂತಿಜಿಂದ ಜೀವನ ದೆಪ್ಪೆರೆನೆ ಬಂಗ ಆಪುಂಡು. ಪರ್ಸನಲ್ ಆದ ಪನೋಡ ಅಂಡ ಮಾತೆರೆಗ್ಲು ಒಂಜೊಂಜಿ ರೀತಿದ ಬಂಗ ಇಪ್ಪುಂಡು. ಅಂಡಲ್ ನಮ್ಮ ಇತ್ತನೇಟು ಖುಷಿ ಟಿಪ್ಪುಡು ದೇವೇರು ನಮಕ್ ಈತು ಕೊಡ್ತೇರತ ಬಂದು ದಯಪಂಡ ನಮ್ಮಿರ್ದು ಜಾಸ್ತಿ ಬಂಗದಕ್ಲು ಏತೋ ಜನ ಇಪ್ಪೇರು. ಮುಲ್ಪಂಜಿ ತಾರೆದ ಗುಂಡಿಂಡು ನೆತ ವಿಶೇಷತೆ ದಾದ ಗೊತ್ತನಿ. 3 ಸರ್ತಿ ತಾರ ಇದ್ದ ದೈ ನಡಿಯ ಮಲ್ಲಾದು ಸೈತುಂಡು. ಈ ಸರ್ತಿಲ ದೈ ಸೈದುಂಡು ರಡ್ಡು ಕಟ್ಟ ಪಜ್ಜಿರ್ ಕೊಯ್ದು ಇಲ್ಲಗ್ ಪಾರ್ದು ಬತ್ತ ಮುಲ್ ಬಜ್ಜೆ ಪುರ ಬೋರ್ರೆ ಸ್ಟಾರ್ಟ್ ಆತುಂಡು. ಬರ್ಸವನ್ನ ಟೆನ್ಷನ್ ಆಪುಂದಾದ ಪಂಡ ಪಿರೋಲಾಂಡಲ ರೋಗ ಸ್ಟಾರ್ಟ್ ಆಪುಂಡ ಪಂದ್ ಎಂಕ್ಲ ತೋಟದ ನಡುಟು ಒಂಜಿ ಜೀಗುಜ್ಜೆದ ಮರೊಂಡು ಅಪ್ಪ ಕೊಯ್ದು ಕೊರೊಂದುಲ್ಲೇರು. ಕಜ್ಜಿ ಪೂಬೊಕ ಪೋಡಿ ಮನ್ಪೆರೆ ಬೇಲೆ ಪುರ ಮುಗಿತದ ಮಧ್ಯಾಹ್ನ ಪೇಂಟೆ ಪೇರ ಪಿದಡಿಯ ವನಸ್ಗ ಅರಿ ಮುಗಿದಿತ್ತುಂಡು ಐಕ್ ಕೊನೆಯರೆ ಓನ ಬರ್ಸ ಇಜ್ಜಂಡು ಬನ್ನ ಜೋರ್ ಬರ್ಸ ಬತ್ತುಂಡು. ಯಾನ್ ಫುಲ್ ಚಂಡಿ ಆದಿತ್ತೆ ರೈನ್ ಕೋಟ್ ನರಿ ತಗೋನಿ ಪಾರ್ದಿತ್ತೆ ಜೆಂಡ್ ಅರಿ ಚಂಡಿ ಅಪ್ಪಣತ ಅವು 30 ಕಿಲೋ ತಗೋನಿ ಬೊಕ ಅಪ್ಪ ಕನೆಯರೆ ಬತ್ತೇರು ಬತ್ತದ ಮಾರ್ಕ್ಸ್ ಕಾರ್ಡ್ ತೂಂದಿತ್ತೆ ಅಪ್ಪಗ ಒಂದಿತ್ತೆ ನನಲೇನ ಎಜುಕೇಶನ್ ಕಂಟಿನ್ಯೂ ಮಂತದುಂಡು ಎಡ್ಡೆತುದ ತಂದು 4 ವರ್ಷ ಅಣ್ಣ ಸೆಕೆಂಡ್ PUC ಆದ ದಾದಲ ಕಂಟಿನ್ಯೂ ಮನ್ಪೆರೆ ಆಯ್ಜಿ ಏನಲೆಕ್ಕ ಮಸ್ತ್ ಜನ ಕಾದುಪ್ಪು ದಯಪಂಡ ಸಿಚುವೇಶನ್ ಕೆಲವೊಂದ್ ಸರ್ತಿ ಅಂಚೆ ಇಪ್ಪುಂಡು. ಎಂಕ್ಲ ಟೈಮ್ ಇಪ್ಪುಜಿ ಐತ ನಡುಟು ಟ್ರಸ್ಟೆಡ್ ಇತ್ತಿನ ಆನ್ಲೈನ್ ಕೋರ್ಸ್ ದಾದಾಂಡಲ ಮಲ್ಪೊಡು ಬಂದಿತ್ತುಂಡು. ಅಪಗ ಎಂಕ್ ತಿಕ್ಕಿನಿ ಫ್ಲೇಮಿಂಗ್ ಅಕಾಡೆಮಿ ಆನ್ಲೈನ್ ಕೋರ್ಸ್ ಆ್ಯಪ್ ನೆಕ್ ಪುದರ್ ನಂಬರ್ ಪುರ ಪಾರ್ದು ರಿಜಿಸ್ಟರ್ ಆಯ್ಬೊಕ್ಕ ಫ್ಲೇಮಿಂಗ್ ಸ್ಟ್ಯಾಂಡರ್ಡ್ ಕೋರ್ಸ್ ಪಂದುಂಡು. ಐನ್ ನಮ್ಮ 5000 ಕೊರ್ದು ಪರ್ಚೇಸ್ ಮಲ್ಪೊಡು ಬೊಕ ನಮಕ್ 6 ಮಂತ್ ಮುಟ ಹಾಕಲು ಆ ಕೋರ್ಸ್ದ ವೀಡಿಯೋಸ್ ಪುರ ಕಡಪೊಡು ಒಂದಿಪ್ಪೇರು ನಮಕ್ ಫ್ರೀ ಇಪ್ಪುನಾಗ ತೂಲಿ. ಫ್ಲೇಮಿಂಗ್ ಕೋರ್ಸ್ ಪಂಡ ಸ್ಟಾಕ್ ಮಾರ್ಕೆಟ್ ಟ್ರೈನಿಂಗ್ ಅಕಾಡೆಮಿ ಇಂದು ಸ್ಟಾಕ್ ಮಾರ್ಕೆಟ್ ಬೊಕ ಮ್ಯೂಚುವಲ್ ಫಂಡ್ ದ ನಾಲೆಜ್ ಇಪ್ಪುನಕ್ಲೆಗ್ ಈ ಕೋರ್ಸ್ ಸಮರ್ಪಿತವಾದುಂಡು. ಇಂದು ಎಜುಕೇಶನ್ ಕೊರ್ಪುನ ಒಟ್ಟಿಗೆ ನಮಕ್ ಫೈನಾನ್ಷಿಯಲಿ ದಾದಾಂಡಲ ಗೋಲ್ಸ್ ಪೂರ ಇತ್ತಂಡ ಅಚೀವ್ ಮಲ್ಪೆರೆ ಹೆಲ್ಪ್ ಮಲ್ಪುಂಡು. ಆಫ್ಲೈನ್ ಕೋರ್ಸ್ ಬೋಡಾಂಡ ಈ ಅಕಾಡೆಮಿ ಇಪ್ಪುನಿ ಬ್ಯಾಂಗ್ಳೂರ್ಡು ನೆಕ್ಸ್ಟ್ ಕುಡ್ಲಾಡ್ಲ ಆಪುನ್ಗೆ ಹೋದ್ ಬರ್ರೆ ಅವನ್ನಕ್ಲಿಗೆ ಆನ್ಲೈನ್ ಡೆ ಕೋರ್ಸ್ ದೆತೊನೊಲಿ ನೆತ್ತ ಡೀಟೇಲ್ಸ್ ಬೋಡಾಂಡ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ಊರ್ದಕ್ಲ ಒಲ್ಲೇರು ನಿಕ್ಲೆಗ್ ಪಾತೆರೊಡಿತ್ತಂಡ ಪಾತೆರೊಲಿ. ಮುಲ್ ಬಯ್ಯಾನಾಗ ಪೋಡಿ ಕಾಯ್ಪೆರೆ ಜೀಗುಜ್ಜೆ ಪುರ ಕಟ್ ಮಂತ್ ದಿಯ ಮಾತೆರ್ಲ ಕಡ್ಲೆ ಇಟ್ಟಿರ್ ಕಾಯ್ಪೆರೆ ಇಂಕ ಅವು ಇಷ್ಟ ಆಪುಜಿ ಅರಿಟ್ ಮನ್ಪೋತೆ ಅವು ಎಡ್ಡೆ ಆಪುಂಡು. 1 ಗಂಟೆ ಅರಿನೇನೆ ಪಾರ್ದು 4 ಕಾರಾಗ ಮುಂಚಿ ಉಪ್ಪು ಪಾರ್ದು ತರಿ ತರಿ ಕಡೆವಡು ಪೋಡಿ ಕಾಯ್ಪೆರೆ ಹಿಟ್ಟಿ ಏತಾದ ಬೋಡ ಆತದ ಇದ್ದು ಐಕ ಚೂರು ಜೀರಿಗೆ ಪಾರ್ದು ಜೀಗುಜ್ಜೆನ್ ಮುರ್ಕದ ಎಣ್ಣೆ ಇಟ್ಟು ಬೋಡೋಡು ಅಡೆ ಪೋಡಿ ರೆಡಿ ಆಪುಂಡು. ಇನ್ನಿತ ದಿನ ಇಂಚೆತ್ತನ ನಿಕ್ಲೆಲ್ಲ ಈ ಮಿನಿ ವ್ಲಾಗ್ ಇಷ್ಟ ಆದಿತ್ತನ ಫಾಲೋ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು, ಬಾಯ್.